ದಯ ಬಂಡ ನಾನು ಒಂಜಿ ಪತ ಬತ್ತಂಡ ಒಂಜಿ ಪತ ಆರ್ಪುಜಿ ಪಂಡ ನೆನಪು ನೆನೆಲ್ಲ ಕೇರಳ ಮಲ್ಪೋರ ಪೇಂಟೆಡ್ ಮಲ್ಲ ಬಿಲ್ಟಪ್ ಕೊರೊಂದು ಹೆಲ್ಪ್ ಬರ್ತೀನಿ ಬೊಕ್ಕ ಇಲ್ಲ ಇಲ್ಲ ಕೈ ಅವಳು ಇಟ್ಟದು ಇತ್ತ ಒಂದು ಇತ್ತ ಹೋದ ಪೂರ ಕಾಣೆ ತೂಲೆ ನಿಂಗಳೊಂದು ಯೂಟ್ಯೂಬ್ ಒಂದು ತಿಕ್ಕುಳ ನೆನಪನ್ಪಿರಿ. ಗುಡ್ ಮಾರ್ನಿಂಗ್ ಮತ್ತೆ ತೋಜನ ತೋಲ್ ಸಮಯನ ಬರ್ದೇರು ಮತ್ತೆ ಯಾನ್ ದೂರ ಪೋರಪುದ ಗೊತ್ತುಂಡೆ ಯಾನ್ ಪೋಪಿನ ಪೇಂಟೆಗೆ ಎರೆಗ್ ಪೇಂಟೆಗೆ ಪೋನಾಗ ಇಂಚ ಪೂರ ಚೀಟ್ ಸಾಮಾನು ಪತಂ ಬರ್ರೆಗ್ ಚೀಟಿ ಬರೆದು ಪತಂ ಪೋಪಿನ ಅಭ್ಯಾಸ ಉಂಡು ಅಗಳು ಕಮೆಂಟ್ ಮನ್ಪಲೆ ಎಂಕ ಇಲ್ಲಾಡು ಚೀಟಿ ಬರೆದು ಪತಂ ಪೋರೆ ಪನ್ಪೆ ದಯ ಪಂಡ ನಾನು ಒಂಜಿ ಪತ ಬತ್ತಂಡ ಒಂಜಿ ಪತ ಆರ್ಪುಜಿ ಪಂಡ ನೆನಪುಡು ಪೂರ ಎಕ್ಸ್ಪರ್ಟ್ ಆತೆ ಐಕೆ ಎಂಕ ಇಲ್ಲಾಡು ದಾದೈತನೆಲ್ಲ ಚೀಟಿ ಬರೆಯದೇ ಕೊರ್ಪಿನಿ ಪಂಡ ಯಾನೇ ಬರಿಪಿನಿ ಅದು ಕನ್ಪಿನಿ ಇಜಿಂದ ಯಾನು ಒಂಜಿ ಪತ ಆತನ ಒಂಜಿ ಪತ ಆರ್ಪುಜಿ ಆತೆ ಐಕ್ ಮತ್ತೆ ಪೇಂಟೆ ಪೋಪಿನಿ ಎಂಕಲಿಗೆ ಎಲ್ಲೆಗೂ ಅಂತ ಷಷ್ಠಿ ಆಂಡಲ್ಲ ಎಂಕಲಿಗೆ ಇಲ್ಲಾಡು ಒಂಚೂರು ಅಟಿಲ್ ಮಲ್ತದು ಬಲಸು ದೀಪಿನ ಕ್ರಮ ಪೂರ ಉಂಟು ಷಷ್ಠಿಗೆ ಸೊ ಅಂಚ ಇಂಕುಲು ಐಕ್ ಈನ ಬೋರ್ಡ್ ಏನು ಕನ್ನಡಕ್ಕೆ ಪೋಪಿನಿತ್ತೆ ಪೋಯಿ ಮಸ್ತ್ ದುಂಬು ಇನ್ನು ಪಂಚಮಿ ಆತೆ ಅಲ್ಲ ಬರೋದಿಲ್ಲ ಲಾಲು ಒಡೆ ಪೊಂಡಲ್ಲ ಎಣ್ಣೆಪಿರಾಡು ಬೀಳದ ಲೆಕ್ಕ ಬರ್ತೀನಿ ಅಲ್ಲಿಗೆ ಇಲ್ಲಾಡು ಕುಲ್ದು ಬೋರ್ ಹಾಕ್ನತ್ತೆ ಯಾಲ್ನ ಬರ್ಬೇಕಂತ ತಿಳಿ ಸಕ್ಕರೆ ತೊಗರಿಬೇಳೆ ಪೂರ ಉಂಡು ಮಲ್ಲೆಚ್ಚಿ ನೀಕು ಅವಿ ಉಂಜಿ ಹಂಗೆ ಆಪಿನತ್ತೆ ಏನ ಹ್ಯಾಂಡ್ ರೈಟಿಂಗ್ ಕಕ್ಕೆ ಕಾರ್ದ ಲೆಕ್ಕ ಉಂಡು ತೆಲ್ಪೊಡ್ಚೇವೆ ಪೋಯ್ ಇತ್ತು ಕನ್ಕರ ನಮ್ಮ ಸಾಮಾನು ಮತ್ತೆ ಅಕ್ಕಲ ಬರ್ಪೇರು 10 ಗಂಟೆಗೆ ಬರ್ಬೇಕಂತೆ ಪಂಡ ಆರು ಪಂಚಮಿ ಕುಲ್ವೇರತೆ ಅಂಚಾರು ಬರ್ಪೇರು ಅಂಕಲ್ ಇಲ್ಲಾಡಿ ಮತ್ತೆ ಜನ ಆಪೇರು ಎಲ್ಲ ಅಂತೂ ಕೇನೇ ಬಚ್ಚು ಅಂಕಲ್ ಇಲ್ಲಾಡಿ ಜನ ಸಾಗರ ಒಪ್ಪುವೇರು ಸೊ ಇತ್ತು ಮಡಲ್ ಮೊಡಿಯರೆಲ್ಲ ಉಂಡು ತೋಜೋಡು ಗೊತ್ತುಜ್ಜಿ ಅನ್ಪೆಂಟೆ ಪೋತೆ ದಿನ ವರ್ಷ ಎಲ್ಲ ಮಡಲ್ ಮೊಡೆಯರಿಗೆ ಅಂಪೊಪ್ಪೆ ಈ ಸರ್ತಿ ಗೊತ್ತುಜ್ಜಿ ಯಾನು ಅಮ್ಮ ಫೋನ್ ಮಲ್ಪನಾಗ ಅನ್ಪೆಂಟೆ ಇಡುತ್ತಂಡ ಆಪುಂಡ ಹೆಚ್ಚು ಗೊತ್ತುಜ್ಜಿ ಮೊಬೈಲ್ ಕಂಡು ಮೊಬೈಲ್ ಕೈಟು ಗೊತ್ತು ಮೊಬೈಲ್ ಕಂಡು ಬಂದ್ಪೆ ಅವತ್ತೆ ಕಾಲ್ ಮಾಡ್ತಾಡೆ ಪೇಂಟ್ ಇಡುತ್ತಂದಲ್ಲ ಅಲ್ಪರೆ ಹಾಪುಜು ರಪ್ಪ ಹೋದು ರಪ್ಪ ಬರೋಡಿತ್ತೆ ಯಾಪಲ್ಲ ವರ್ಷ ಎಲ್ಲ ಮಡಲ್ ಮೊಡೆ ಪಾತದೆ ನಮ್ಮ ಈಗ ಮಡಲ್ ಮೊಡೆ ಪೋಯಡೆ ಅನಿಕಲೆಗೆ ಅವು ಶೇರ್ ಮಾಡ್ತೇವೆ ಆಯ್ತಾ ಪೋಯ್ ಪೇಂಟಿಗೆ ಹೋದು ಪೂರ ಕತ್ತೊಂಬತ್ತೆ ಅಲ್ಪ ಪೇಂಟದಲ್ವ ಬಣ್ಣಗಂಡೆ ಎಲ್ಲ ಬರ್ತೀನಿ ನಾಟಿಗೆ ಹಾಕೊಂಡೆ ಬೊಕ ಚೂರು ಪೇಂಟೆ ಕ್ಲಾಸ್ ಅವರಿಗೆ ಬೊಕ ಸೊಂಟೋಡಿ ಬೊಕ ಏರವನ್ನೇ ಎಲ್ಲ ಬರ್ತೀನಿ ಮಸ್ತ್ ದಿನ್ನುಂಡು ಯಾಕೆ ಬೊಕ ಸೊಂಟೋಡ್ದು ಬರ್ತೀನಿ ಮುಲ್ತುರ್ದು ಬೊಕ್ಕ ಅಂಕಲ್ಲ ಮುಲ್ಪಾಡ್ದು ಬೊಕ್ಕ ಸೊಂಟ ಏನೆಲ್ಲ ಕೇರಳ ಮಲ್ಪೋರ ಪೇಂಟೆಡ್ ಮಲ್ಲ ಬಿಲ್ಟಪ್ ಕೊರೊಂದು ಹೆಲ್ಪ್ ಬರ್ತೀನಿ ಬೊಕ ಇಲ್ಲ ಕೈತಲ್ ಅನ್ನಕ್ಕೆ ಸೊಂಟೋಡ್ದು ಬರ್ತೀನಿ ಹೋಯ್ ನಾನು ಇಲ್ಲಾಗ ಹೆಚ್ಚಿನ ದೊಂಬಿಯೇ ಮೂಲು ದೊಂಬು ಮೂಜಿ ಕಾಲ ಒಟ್ಟುಗಾತೀನಿ ಸೆಕೆಗಾಲ ಮಳೆಗಾಲ ಚಳಿಗಾಲ ನಾನು ಐತೆ ಕಾಂಡೆ ಚಳಿ ಮಧ್ಯಾಹ್ನ ಸೆಕೆ ಬೈಯಕ್ಕೆ ಬರ್ಸ ಹೋಯ್ ನಾನು ಇಲ್ಲಾಗ ನೆಕ್ಸ್ಟ್ ತುಕ್ಕದಾದಂದು ತುಲೆ ಮೂಲ ಪೂರ ಮಾರ್ಕ್ ಪಾರ್ದು ಪೋತೀರು ಮಾರ್ಕ್ ಅಂಗಡಿ ಬಾಡ್ರಿಗೆ ಹೆಂಗಲ್ಲ ಇಲ್ಲದ ಕಡಿಗಿಟ್ಟಿ ಒಂಜಿ ಅಂಗಡಿ ಉಂಡು ಹೋಯ್ ನಾನು ಇಲ್ಲಾಗ ಪೇಂಟೆಡ್ ಬತ್ತು ಉಲಾಯ್ ಪೊಗ್ಗರೆಜ್ಜಿ ಅದಕ್ಕೆ ಫೋನ್ ಬತ್ತು ನಮ್ಮನ ಮಡಲ್ ಮೊಡೇರಿಗೆ ಬಂದು ಪೋಪಿನಿ ನಂಜಿ ಆಂಟಿಗೆ ಮನೆ ಬೋರ್ಡುಗೆ ಮನೆ ಪತ್ತೊಂದು ಎಂಕಲಿಗೆ ಇಸಿಟ್ ಬೋರೆ ಆಪು ನನ್ನ ಬರ್ಸ ಬತ್ತು ಕೆಸರು ಬತ್ತದು ಎಂಕುಲಿತ್ತೆ ರೋಡ್ ಉಡು ಪೋಪಿಲ್ಲ ಯಾಕಂಡು ಹೋಯ್ ನಾನು ಮಡಲ್ ಹೊಡಿತೀನಿ ಮಡಲ್
ಯಾನುಲ್ಲ ಪಿರಾಡು ಕಾರುಂಡೆನ್ನ ಫೈನಲಿ ಎಂಕಲ್ಲ ಮಡಲ್ ಮುಡಿದಾಂಡು ಯಾನು ಮೂಜಿ ಮಡಲ್ ಮುಡಿ ಮಡಲ್ ಮುಡಿಯುನು ಮಾತ್ರ ಇಂಕ ಅರು ಕಟ್ಟರೆ ಪೂರ ಬರ್ಪುಜಿ ಅರು ಕಟ್ಟು ಅಮ್ಮನಗಳು ನಾನು ಪಂಡೆ ಆಪಲ ವರ್ಷ ವರ್ಷ ಪೋಪೈತೆ ಎನ್ನ ಅಂಚಿ ಕಿಂಜ ಸೇವೆ ಅಂಚೆ ಅಲ್ಲ ಹೋದು ಮೂಜಿ ಮಡಲ್ ಮುಡಿದು ಬತ್ತೆ ನಾನು ನೆಕ್ಸ್ಟ್ ಮೂಲ ಮಾರ್ಕ್ ಮಾಡಿದೆ ಎನ್ನ ಅಕ್ಕ ಬೈದರು ಬಂದೈತೆ ಅಲ್ಲೇ ಮೀರೆ ಅಕ್ಕ ಆಯ್ತು ಬುಕ್ಕ ಇನ್ನು ಉಪವಾಸನೇ ಇದು ಉಪವಾಸ ಮಣಿಪು ಚೀರು हाँ हाँ itu ವನಸು ಪೋಪಿನಿ ವನಸು ಗೀರೆ ಪಾರ್ದಿರ್ಗೆ ನೆಟೆ ಪೋಯ್ ಬಲೆ ಮುಲ್ಪ ನೆಟೆ ಪೋರೆ ಆಪುಚಿ ಅವು ಸಾರ್ದ ಕಮ್ಮಿನ ಬತ್ತೆ ನಡೆ ಮೆಲ್ಲ ಬತ್ತೇರಿ ಪರ್ಮದ ಕೈಲಿ ಬೈದನ್ ಸೇಲ್ ಬಿಗ್ ಸೇಲ್ ಎಂಕುಲಿತ್ತ ಕಡ್ಪಾಡಿಗೆ ಪೋರೆ ಪಿದಾರ್ದ ಅರ್ಜೆಂಟ್ ಎಂಕುಲ್ ಪಿದಾರ್ನಿ ಎಂಕುಲಿತ್ತ ಕಡ್ಪಾಡಿಗೆ ಹೋಗೊಂದಿಲ್ಲ ಸರ್ಪ್ರೈಸ್ ಮಾಮಿ ಗೊತ್ತುಂಟು ಅಂಡ ಮಾಮಿ ಬೇರೆ ಬರ್ತಿನ ಗೊತ್ತಿದ್ದಿ ಮಾಮಿನ ಮಗಳು ಅಲ್ಲಿಗೆ ಎಂಕುಲ್ ಬರ್ತಿನ ವಿಷಯನೇ ಗೊತ್ತಿದ್ದಿ ಅಂಡ ಮಾಮಿಗೆ ಯಾವ ಬರ್ತಿನ ಗೊತ್ತಿತ್ತು ಅದನ್ನ ರಿಯಾಕ್ಷನ್ ಎಂತ ಗೊತ್ತಿಲ್ಲ ಎಂಕುಲಿಲ್ಲ ಹೋಗಿಲ್ಲ ಫೈನಲಿ ಎಂಕುಲು ಇಲ್ಲಾಗ ಬತ್ತಾ ಅಲ್ಲಿ ನನ್ನ ಬರುಡು ಅಲ್ಲ ರಿಯಾಕ್ಷನ್ ಏನು ಚೊಪ್ಪು ತೂಕ ಅಲ್ಲ ತ್ರಿಷಾನ ರಿಯಾಕ್ಷನ್ ಏನು ಚೊಪ್ಪು ತೂಕ ಅಂದ ಅಲ್ಲೇ ಗೊತ್ತು ಜೊತೆ ಬರ್ಪಿನ ಐಕ್ ಅಲ್ಲಿ ಬತ್ತೋಳು ತೂಕ ಅಲ್ಲ ರಿಯಾಕ್ಷನ್ ಓಲಕ್ಕ ಶೋಭಕ್ಕ ಓಲೋಲು ಬಕೀರ್ನ ಬ್ಯಾಗ್ ಒಂದು ಬತ್ತಲು ಮಾಮಿ ಪಿರಪು ಬಂದಿಲ್ಲೇರೆ ನಾನು ತೋಜುವೆ ಅಂದ ಬತ್ತಲ್ ಗೊತ್ತಿದಾಳ ರಿಯಾಕ್ಷನ್ ಇಜ್ಜಿ ರಿಯಾಕ್ಷನ್ ಇಜ್ಜ ನಿನ್ನ ರಿಯಾಕ್ಷನ್ ದಾಲೆ ಅಯ್ಯ ಯಾರು ನಿಮ್ಮಲ್ಲ ಬಿಲ್ಡಪ್ ಕೊರ್ರಿ ಒತ್ತೀನಿ ಬೇಗ ಪಿತಾಡು ಪೋಯ್ ರಪ್ಪ ಎಂಗ್ಳು ಬರ್ಪಿನ ಗೊತ್ತಿತ್ತು ನನಗೆ ಎಂಕಮ್ಮ ಪಂಚೆ ಅಂತೇರ ಯಾಪ ಕೋಯ ಇಬಿ ಅಂದ ಅಪ್ಪನ ಸರ್ಪ್ರೈಸ್ ಅತ್ತ ರೀಸೊಂದು ಅಂಟಿರಪ್ಪ ನೋಡತ್ತೆ ಅದಕ್ಕೆ ಅದಕ್ಕೆ ಕೈಗೆ ಬಂತೇರಾ 6 ಬರ್ಪಿನ ಗೊತ್ತಿರ್ತಜಾ 6 ಬರ್ಪಿನ ಗೊತ್ತಿತ್ತು ಬಗ್ಗೆ ಹೆಂಗೆ ಫೋನ್ ಮಾಡ್ತಬೇಕದಿ ಕಟ್ ಮಾಡ್ತಾರೆ ಗಾರೋಡು ಇಲ್ಲಿ ಕೋಡಿ ಬರ್ಪು 5 ಜನ ಸಾಯ್ತಿ ಈ ಬರ್ಪಿನ ಗೊತ್ತಿತ್ತಂದ್ರೆ ಸುಳ್ಳು
పక్కడే ಗೊತ್ತುಜ್ಜಿ ನಿಕ್ಕು ವಿಷಯನೇ ಗೊತ್ತುಜ್ಜಿ ಸುಳ್ಳು ಕನ್ಪಿನಿ ಅಮ್ಮ ಬಂತು ಜೇರಿಗೆ ಅಮ್ಮ ಬಂದು ಬಂತು ಜೇರಿಗೆ ಇಜ್ಜಿಗೆ ಸುಳ್ಳು ಕನ್ಪಿನಿ ಬರ್ತದಲ್ಲ ನಾನು ರಪ ರಪ ಪಿದಾಡು ಅಣ್ಣೆ ಬರ್ಬೇಕಂತ ఆయన అన్నకు వెయిటింగ్ ఇస్తే ఇంకోటి నువ్వు ఎత్నే క్లాస్ అది 6th My name is Trisha. మై నేమ్ ఇస్ త్రిష పను సెల్ఫ్ నిన్న N is self. యువర్ సెల్ఫ్ मेरा self कैसे ಅನ್ನಂದು ಕೆನರಾ ಬ್ಯಾಂಕ್ ಕರ್ನಾಟಕ ಬ್ಯಾಂಕ್ ಅಂತ ಬರ್ದಿರ್ ಇತ್ತ ಸ್ಟೇಜ್ ಪ್ರೋಗ್ರಾಮ್ ಆಯ್ನ ಅಂದಾಗಲ್ಲ ತೂಜಿ ಕತ್ತಲೆ ಎಂಕುಲು ಫೈನಲಿ ಇಲ್ಲಾಗಲ ಬತ್ತ ಎಂಕುಲು ಇಲ್ಲಾಗ ಬತ್ತದು ಮೂಲು ಸ್ಟೇಜ್ ಪ್ರೋಗ್ರಾಮ್ ಉದ್ಘಾಟನೆ ಪೂರ ಆತನೆ ಅನ್ ಬಂದಾಗ ಇತ್ತಾಗಲು ಚಟ್ಟ ಮಡೆ ಏನು ಬಿಸ್ಕುಟ್ ಅಂಬಡೆನಾ ಅಂಡ್ ಮೀ ಒಂದಿತ್ತೆ ಮೀ ಒಂದು ಉಪ್ಪಿನಾಗ ಅವಳು ಚಾಕು ತಿಂಡಿ ಕೊಡ್ತಿನ ಪೂರ ತಿಂದು ಖಾಲಿ ಚಟ್ನಿ ದೀತಿ ತುಲೆ ಚಟ್ನಿ ದೀತಿನ ಎಂಕ್ ದಾಲಿ ಇದು ಬನ್ನ ಪೂರ ಖಾಲಿ ತುಕೈತೆ 2 ಜನ ಪೋತೇರು ತೆಮ್ಮಗ ದಾಲ 2 ಜನ ಪೋತೇರು ಕನ್ಪೇರ ಇಚ್ಚ ತುಕ ಅವಾಗ ಫೋನಲ್ಲಿ ಇಟ್ಟಾನೆ ಕಡೆ ಕಂಡವರು ಅವು ಕನ್ಪೇರ ತೌಲೆ ತಿಂದು ಬರ್ಪೇರ ಬಂದು ಹೋತಂದ ಅವಳು ಇತ್ತದು ಇತ್ತ ಒಂದು ಇತ್ತ ಹೋದ ಪೂರ ಖಾಲಿ ಆಗ್ಬೇಕೈನ अपलेट करके जो ತುಷಂದ ಮೋಲಂಜಿ ನಾಟಕ ಮಾಮಿ ಒಳ್ಳೆ ನಲ್ಕಿನಿ ನಾಚಿಕೆ ಆಗ್ಬಿಟ್ಟೆ ಮೋಲ್ ನಾಟಕದ ಇನ್ನೊಡ್ಲಿರ್ತದೆ ತುಷ ಉಂಟುಕ ಚಟ್ಟಂಬಡೆ ಉಂಟುಕ ಚಟ್ಟಂಬಡೆ ಖಾಲಿ ಗಾಯ್ಸ್ ನಮ್ಮ ತಿಂದ್ರೆ ಪೋಪಿ ನಿಮ್ಗೆ ಗೊತ್ತಾಗ್ತದೆ ಸೊ ಅಂಚ ಮಲ್ಪರೆ ಬದ್ದಿ ಗಾಯಿ ಮೊದಲಿಗೆ ಚಟ್ಟಂಬಡೆ ತಿಗ್ಗಿಜ್ಜಿ ರಾನೆ ಬತ್ತೀರು ನನ್ನ ಎಂಡ್ ಮಲ್ಪುವ ಎಂಡ್ ಮಲ್ತು ನನ್ನ ನೆಕ್ಸ್ಟ್ ಫಸ್ಟ್ದ ವೀಡಿಯೋ ಡೆಂಕಲ್ ತಿಕ್ಕುವ ಎಲ್ಲದ ವಿಡಿಯೋ ತಿಕ್ಕುವ ಗಾಯ್ಸ್ ಬಾಯ್ ಬಾಯ್ ಮತ್ತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪಿ ಸಬ್ಸ್ಕ್ರೈಬ್ ವ್ಯೂಸ್ ಪೂರ ಜನ ಲೈಕ್ ಮಲ್ಪಲೆ ತೂಲೆ ನಿಂಗಳೊಂದು ಯೂಟ್ಯೂಬ್ ಒಂದು ತಿಕ್ಕುಡ ಏನಪ್ಪನ್ ಫಿರಿಂಗ್ ಗೊತ್ತಿತ್ತು ಗಾಯ್ಸ್ ಬಾಯ್ ಬಾಯ್